ఒక ದಯಾನಂದನೆಲ್ಲ ಪಾಪ ಮಸ್ತ್ ಕತ್ತೀರಿ ಮಸ್ತ್ ಕಲಾವಿದರಿನ ಸೃಷ್ಟಿ ಮಂತೀರು ಕೆಲವು ಕಲಾವಿದರು ಈ ತಂಡೋಡು ಎಡ್ಡೆ ಅದು ಐತೆ ಮಲಮಲ್ಲ ಜನಲ್ಲ ಆತೀರು ಬೊಕ ಎಂಕ್ಲ ತುಳುನಾಡದ ಮಾತೆರ್ನಲ ಕಲಾವಿದರಲ್ಲ ಅಂಚನೆ ದೈವದೇವರನ್ನೆಲ್ಲ ಆಶೀರ್ವಾದ ದೆತ್ತೊಂದು ಎಂಕ್ಲು ಬೀಡಿದ ಬ್ರಾಂಚ್ಗೆ ಅಫಿಷಿಯಲ್ ಅದು 4th ಏಪ್ರಿಲ್ ಬೀಡಿದ ಬ್ರಾಂಚಿನ ಓಪನ್ ಮಾಡ್ಬಿಡ್ಲಿ ಬೇಗ ಖಂಡಿತ ಸರ್. ಸೊ ಅಂಚನೆ ಬೀಡಿದ ಬ್ರಾಂಚ್ ಪನ್ಪಿನ ಒಂಜಿ ನಾಟಕ ಬರೋದುಂಡು ಸರ್ ಅಂದ ಸರ್. ಸೊ ತುಳು ಕಲಾವಿದರೇ ಅಂಡ ತುಳುನಾಡದಕ್ಲು ಮಸ್ಕತ್ ಡಿಪ್ಪು ನಕ್ಲು ಸೇರ್ದು ಭಾರಿ ಮಲ್ಲ ವಿಷಯ ಎಂಕ್ ಭಾರಿ ಖುಷಿ ದಯಪನ್ನಗ ನಿಕುಲು ಬೆನೀರೆಂದು ಬೈದಿನಿ ಮುಲ್ಪ ನಿಕುಲದ ಸಾರತ್ ಒಂಜಿ ಸಮಸ್ಯೆ ಉಂಡು ಆಮೇಲೆ ಇಲ್ಲದಕ್ಲೆಲ್ಲ ಟ್ರೀಟ್ ಮಲ್ಪೊಡು ಮುಲ್ಪ ಮೂಲ ನಿಕುಲ್ಲ ಒಂಜಿ ಮನೋರಂಜನೆ ಬದುಕೊಡು ಕುಡರೇಗ ಮನೋರಂಜನೆ ಎಲ್ಲ ಕೊರಡು ಅವು ಸುಲಭದ ಬೇಲೆ ಎತ್ತ ಅವು ನಿಕ್ಲಿಗೆ ಒಂಜಿ ಅದನ್ನೊಂಜಿ ನಮ್ಮೊಂಜಿ ತುಳುನಾಡದ ಮನ್ನದ ಒಂಜಿ ಮೂರಿಯದ ನಂದು ಗೊತ್ತುಜಿ ಬೆನ್ನಿನಟ್ಟು ಒಂತೆ ಪರ್ಸಂಟೇಜ್ ನಿಕುಲು ದೀವೊಂದುಲ್ಲ ನೆಟ್ಟೆ ಐತೊಟ್ಟಿಗೆ ಇಂಚಿನ ಇಂಕ್ಲಂಚಿನ ಕಲಾವಿದರನ್ನ ತರಪ ಒಂದುಲ್ಲಾರು ಕೂಡ ಇಂಕ್ಲು ಪೋನಾಗ ಇಂಕ್ಲೆ ಎಂಜಿನ ಬೋರ್ಡ್ ಏನು ಪೂರ ಕೊರೊಂದುಲ್ಲಾರು ಅವದೆಲ್ಲ ಒಂಜಿ ಇಂದು ಅತ್ತ ಒನಿಕ್ಲೆ ದೇವಡ್ದೆ ಶೇರಿಂಗ್ ಮನ್ಪೇರೆ ಬೆನ್ನಿನಟ್ಟು ಶೇರಿಂಗ್ ದಾನ ಮನ್ಪುಡು ಮನ್ಪೇರು ದಾನ ಮನ್ಪುಡು ಮಣ್ಣದನ್ನ ಮುಲ್ತ ಕಲಾವಿದರಿಂದ ಲೆಕ್ಕ ಮುಲ್ಪ ನಿಕುಲು ಅಭಿನಯ ಮಲ್ತದ್ದು ಎಂಕಲಂಜಿನ ಅಭಿನಯ ಮಲ್ಪನ ಕಲಾವಿದರನ್ನ ತರಪದ್ದು ನಿಕುಲು ಎಂಕ್ಲೆಗೆ ನಿಕಲ್ನ ಪಾಲ್ಟ್ ಎಂಕ್ಲು ಕೊರೊಂದುಲ್ಲಾರು ಬಂದಾಗ ಅವಿಯಾನ ಭಯಂಕರ ಸಪೋರ್ಟಿಂಗ್ ಒಂಜಿ ನಾಟಕ ಮುಲ್ಪ ಮಸ್ಕತ್ ನಿಕುಲು ಕಲಾವಿದರ ಒಟ್ಟಿಗೆ ಅದು ಬೇಲೆ ಬಿಡುದು ಇಡೇ ಬತ್ತು ಪ್ರಾಕ್ಟೀಸ್ ಮಲ್ಪಡೋದು ಅನ್ನೋದೆಲ್ಲ ಸುಲಭದ ಬೇಲೆ ಇತ್ತು ದೇವರೆಡ್ಡೆ ಮಲ್ಪಡು ಖಂಡಿತ ಸರ್. ಬೀಡಿದ ಬ್ರೆಂಚ್ ಇಂದು ಬಣ್ಣದ ಏತೋ ಕುಟುಂಬಲು ಎಂಕಲ್ನ ಅಪ್ಪಮ್ಮನ ಅವಡು ಎನ್ನ ಅಮ್ಮೆಲ್ಲ ಬೀಡಿ ಕಟ್ಟಿದಿನಾರು ಏತೋ ಒಂಜಿ ಫ್ಯಾಮಿಲಿನ ಸಾಂಗ್ಕೊಂಡು ಒಂಜಿ ಕಾನ್ಸೆಪ್ಟ್ ಒಂಜಿ ಒಂಜಿ ಉದ್ಯಮ ಅಂದು ಬಣ್ಣ ನಮ್ಮ ಸಂಸ್ಕೃತಿಡು ತುಳುನಾಡು ಬೀಡಿದ ಉದ್ಯಮ ಬೊಕ್ಕ ಕೊರಂಟದ ಬತ್ತನು ಬೊಕ್ಕ ಬಜ್ಜಿದ ಬತ್ತನು ಬೀಡಿ ಕಟ್ಟುಂಡು ಮಂಡಿ ಕೂಡಲೇ ಅವು ಸ್ಟ್ರಗಲ್ಸ್ ಅನ್ನು ಅನ್ಪೇರು ಒಂಜಿ ಅಪ್ಪೆ ಜೋಕ್ಲಿನ ಸಾಂಕದು ಆ ಪುಗೆರದ ಘಾಟನ್ ದೇತೊಂದು ಕಟ್ಟದು ಸ್ಟ್ರಗಲ್ಸ್ ಮಲ್ಪುಂಡು ಬಣ್ಣ ಒಂಜಿ ಮಲ್ಲ ಸಮಸ್ಯೆದ ಒಂಜಿ ಬೇಲೆಲ್ಲ ಕೊಂಚ ಸಾಧನೆ ಎಲ್ಲ ಬಂದ್ಪೇರೆ ಅಂಚಿನ ಒಂಜಿ ಟೈಟಲ್ ದೀದು ನಿಕುಲು ಒಂಜಿ ಡ್ರಾಮಾ ಅಂತಂದುಲ್ಲಾರು ಮಸ್ಕತ್ತಡು ದೇವರೆಡ್ಡೆ ಮಲ್ಪಡ್ನಿಕ್ಲಿ ಒಂಜಿ ಸಕ್ಸಸ್ ಅವಾರ್ಡ್ ಜನಕ್ಲಿನೊಂಜಿ ಐತ ಬಗ್ಗೆ ತಿರಿದು ಒಂಜಿ ಮನೋರಂಜನೆ ಕೊರಪುನ ವಿಷಯ ಎಲ್ಲ ಅವಾರ್ಡ್ ಒಂಜಿ ನಿಕ್ಲೇಡ್ದ ಹತ್ರ ಪಬ್ಲಿಕ್ ಒಂಜಿ ಮೆಸೇಜ್ ಇಲ್ಲ ತಿಕ್ಕಡು ನನ್ನೊಂಜಿ ಆಶೆ ಆಯ್ತು ಸರ್. ಇರ್ನ ಆಶೀರ್ವಾದ ಬೊಕ ಎಂಕ್ಲ ತುಳುನಾಡದ ಮಾತೆರ್ನಲ ಕಲಾವಿದರಲ್ಲ ಅಂಚನೆ ದೈವದೇವರನ್ನೆಲ್ಲ ಆಶೀರ್ವಾದ ದೆತ್ತೊಂದು ಎಂಕ್ಲು ಬೀಡಿದ ಬ್ರಾಂಚ್ಗೆ ಅಫಿಷಿಯಲ್ ಅದು 4th ಏಪ್ರಿಲ್ ಬೀಡಿದ ಬ್ರಾಂಚಿನ ಓಪನ್ ಮಾಡ್ಬಿಡ್ಲಿ ಬೇಗ ಖಂಡಿತ ಸರ್. ಬಂದಾಪುನ ಕಾಲ ನಿಕುಲಿತೆ ಮಸ್ಕತ್ ಓಪನ್ ಮಂತೊಂದುಲ್ಲ ಅವು ಸಂತೋಷದ ವಿಷಯ ಅಂದ ಸರ್ ಖಂಡಿತ. ಸೊ ಎಂಕ್ಲೊಟ್ಟಿಗೂ ಮಸ್ತ್ ಲೇಟ್ ಆಂಡಾರೆ ಮೀಟ್ ಮಲ್ಪನಗ ಬಟ್ ಸ್ಟಿಲ್ ಆರೊಂಜಿ ಎಂಕ್ಲಿಗೆ ಟೈಮ್ ಕೊರಿಯರ್ ಪನ್ನ ಟೈಮ್ ಟೈರ್ಡ್ ಆತೆ ಪನ್ನ ಪ್ರೋಗ್ರಾಮ್ ಅದು ಬತ್ತಿನತೆ ಲೇಟ್ ಲಾಡ್ ಪಕ್ಕ ಎಂಕ್ಲ ಟೈಮ್ಗಳ ಮುಲ್ತ ಟೈಮ್ಗಳ ಸೂಟ್ ಆವೊಂಜಿ ಒಂಚೂರು ಅಂತ ಡಲ್ ಇಲ್ಲ ಡಲ್ಲು ಬೇತೆ ಬೇತೆ ರೀತಿ ನಿಕುಲು ಎನ್ನಂದೆ ಸರಿ ಸರ್. ಮಸ್ತ್ ಥ್ಯಾಂಕ್ಸ್ ಸರ್. ಮಸ್ತ್ ಥ್ಯಾಂಕ್ಸ್. ಪುದರ್ ಎಂಕುಂದು ಅಂತ ಧನು ವ್ಲಾಗ್ಸ್ ಪನ್ಪುನ ಒಂಜಿ ಎಂಕಲ್ ಒಂಜಿ ಯೂಟ್ಯೂಬ್ ಚಾನಲ್ ಬೊಕ್ಕ ಸೋಷಿಯಲ್ ಮೀಡಿಯಾಡ್ ಒಂಜಿ ಮಸ್ತ್ ಅಕುಲೊಂಜಿ ರಿಸರ್ಚ್ ಮಂತೊಂದುಲ್ಲೆರ್ ಕಲಾವಿದರನ ಬಗ್ಗೆ ಮಸ್ಕತ್ತದ ಆಪುನಂಚಿನ ಬೇತೆ ಬೇತೆ ವಿಷಯಲಿನ ಮಾತ ನಿಕುಲು ಪಬ್ಲಿಸಿಟಿ ಮಂತೊಂದುಲ್ಲಾರು ನಿಕಲ್ನ ಸಕ್ಸಸ್ ಅವಾರ್ಡ್ ಬೊಕ್ಕ ನಿಕ್ಲೇಡ್ದ ಹತ್ರ ಸಮಾಜ ಒಂಜಿ ಎಡ್ಡೆ ವಿಷಯ ತಿಕ್ಕಡ್ಬಾರ್ದು ಏನೊಂಜಿ ಆಶೆ. ಥ್ಯಾಂಕ್ ಯು ಈಶ್ವರ್ ಓ ಗಂಗಯ್ಯ ಈ ಪೊರ್ತುಗಳ ನಿಕಲಿ ಇಂಟರ್ವ್ಯೂ ಮನ್ಪೇರೆ ಬರ್ತಾರತ್ತ ಆಯ್ತು ಸರ್. ಈ ಆಶೀರ್ವಾದ ಎಂಕಲ್ಲ ಈ ಮಾತೆರೆಲ್ಲ ಮೆತ್ತಿಪ್ಪಡು. ಸೊ ವೀಕ್ಷಕರೇ ತೂಲೆ ಇಂದುವೆ ಬರ್ಪಿನ 4ನೇ ಏಪ್ರಿಲ್ CBS ಹಾಲ್ ಬಹುಶಃ ಮಸ್ಕತ್ತಡ್ ಬೀಡಿದ ಬ್ರಾಂಚ್ ಓಪನ್ ಆಯರಂಡು ಎಂಕಲ ದಯಾನಂದನ್ನೇ ಏನು ನಿರ್ದೇಶನ ಮಂತೇರು ರಾಜು ಬಿ ತೋನ್ಶೆ ಅರ್ನ ಕತೆ ನಿರ್ದೇಶನ ಮಲ್ತಿನ ಡ್ರಾಮಾ ఒక ದಯಾನಂದನೆಲ್ಲ ಪಾಪ ಮಸ್ತ್ ಕತ್ತೀರಿ ಮಸ್ತ್ ಕಲಾವಿದರಿನ ಸೃಷ್ಟಿ ಮಂತೀರು ಕೆಲವು ಕಲಾವಿದರು ಈ ತಂಡೋಡು ಎಡ್ಡೆ ಅದು ಐತೆ ಮಲಮಲ್ಲ ಜನಲ್ಲ ಆತೀರು ಇದು ಪುನಃ ಈ ತಂಡದ ಮಿತ್ತು ಮೋಕೆ ಪಡು ಮಾತಿರೆಗಲ ಮುಲ್ಪ ಬೆಂದಿನಕ್ಲೆಗೆ ನಮಸ್ಕಾರ ಎಡ್ಡೆವಾಡು.